ಅಖಿಲೋ ನೋಂಪಿ ವಿದ್ಯಾಯಾಮಿ ಶೀಲಂ ನೋಂಪಿ ವಿದ್ಯಾಯಾಮಿ ಶೀಲಂ ಸರ್ವತ್ರಯಾಮಿ. ಈ ನೋಂಪಿ ಉಂಡಾವು ಮುಕಲ್ನತ್ತ ಅಂದಂದ ಅಕಲ್ನೇ ಎಂದು ಹೇರು ಎಂಚಿನ ಎಂಚ ತೋಜುಂಡು ಕೌಡೆದಲೆ ಕದು ಕೌಡೇನೆ ಅವು ಕಂಚಿದ ಕೌಡೆನ ಮಂಚಿದತ್ತು ಸಾಲೆತ್ತೂರುದ ನಮೋ ನಮಃ ದಾನೆ ಏರ್ ಮೇ ಜವನಿ ಸ್ವಾಮಿ ದಯದೀದಿ ಕಾಪುಡು ದಯವಂತದ ಕೇಣಿ ದಯದೀದ ಕಾಪುಡು ದಯವಂತದ ಕೇಣಿ ದಯದಾತೆ ಪೋಡಯ ದಯದಾತೆ ಪೋಡಯ ದಯದೀದಿ ಕಾಪೊಡು ದಯಬಲ್ದೆರೆ ಕೇಣಿ ದಯದಾತೆ ನೀ ಪೋಂಡಯ್ಯ ಪೋಂಡು ಊರ ಪೋಂಡು ಅಯ್ಯ ಕೇಣಿ ಓಡಯ್ಯ ಈರಂಜಿ ಕೊಳ್ಳುದನ ದೇಕಿ ಬರತು ನಗ ಒಂಜಿ ಗುರ್ಜಿದಲೆ ಕತೋಜಿ ಮದೇಶ ಗುರುಜಿ ಗುರ್ಜತ್ ಗುರುಜಿ ಗುರುಜಿ ಒಂದು ಗುರುಜಿ ಐತಿ ಕುಲು ಇಂಕ ಗೋವುಲ ಬೊಡ್ಚಿನ್ ತೋಜನು ಸ್ವಾಮಿ ಉಂಡಾ ಅಂದ್ ಮಾತ ಬುಡ್ಪುಣ್ಣ ಮಾತ ಬುಡ್ದು ಮಾತ ಬುಡ್ದೆಂಜಿನ ಬೊಕೋಡಿ ಗೊಬ್ಬರ ಬೇರೆಪಣ್ಣ ಗೊಬ್ಬರ ತುಂಬರತ್ತು ಒಲಲ್ಲ ಪೊಟ್ಟುಗು ಹೇಳಿತನಲ್ಲ ಆಗಿ ಆಗಿತ್ತು ನೀರಿತ್ತಿನಕ್ಲಾಗಿ ದಾಯಿ ಅಪ್ಪ ಸೈಪುಂಡತ ಪೊಟ್ಟುಗು ವೇಲ್ಗಳಾಗಿನ ಕೂಡ ಇಲ್ಲದಕ್ಲೆ ಬಂಗದೆ ಕೈಕಾರ್ಗಳು ತೊಂಡಣ್ಣ ಅಂಚತ್ತು ಸ್ವಾಮಿ ಸೈಪುಂಡನೆ ಜೀವನ ಜಿಗುಪ್ತೆ ಬೈ ಜೀವನಾಡು ಬತ್ತನ ಮಂಡತ ಸೈತನಾಂಡ ಮಾತಿರ್ಲ ನಿರ್ಪುಣಿ ಏರ್ ನೇರ್ಪುಣಿ ಒಂಜಿ ಏರ ಮಣಿ ಬಂದೆವು ಮಾತಾರ್ಲ ನೇರ್ನೇಕ ಸೈಪುಂಡ ಯಾಣ ದಿನೊಟ್ಟು ಒಂಜಿ 15 ಸರ್ತಿ ಸೈಯೋಡು ಗೊತ್ತುಂಡ ಎಲ್ಲಾಟಿಗೆ ಜೆತ್ತಿತ್ತನ್ನ ಲಕ್ಕದ ಲಕ್ಕದ ನೇರ್ಪೇರು ಅಂದು ನೀನನ್ನು ಜೆತ್ತ ನೇರ್ ಬುಕ್ಕ ಲಕ್ಕದ ನೇರ್ಪುಣತ್ತ ಏನನ ಜೆಪ್ಪೆರ ಬುಡಂದೆ ನೇರ್ಪೇರು ದಾಯ್ತಾನ್ ಪೇರ ಐಕೆ ತೆರಿನಾಕಲ್ ಬಂಡನೆ ಅಖಿಲೋನು ಸರ್ವತ್ರಯಾಮಿ ಉಪಮಾಡಿ ಪ್ರಸಂಗೇನೆ ಶಿರಸ ಜಾರಿದೆ ಏರೇರು ಊರ್ದಕ್ಕಲು ನೆರ್ಪುಣ ತೊಂದರೆ ಎನ್ನ ಸ್ವಂತ ಅಮ್ಮೆ ಅಂದ ಎನ್ನ ಅಮ್ಮೆ ಸ್ವಂತ ಸ್ವಂತನೇ ಬೊಕ್ಕ ಜೋಕುಲೆಗೆ ಅಮ್ಮೆ ಬಾಡಿಗೆದ ದಿಕ್ಕುನ ಆತ ಗೊತ್ತು ಕೂಡ ಎನ್ನ ಸ್ವಂತ ಅಮ್ಮಿಂದನೆ ಅವ್ ಬಾಯಿ ತತ್ತದ ಬತ್ತ ತತ್ತದ ಬರಿಯರವಲ್ಲಿ ತತ್ತದ ಬತ್ತನ ಎನ್ನ ಅಮ್ಮೇರ್ ದನಂಡಿ ಅಮ್ಮೇರಿಗೆ ಆ ಜನ ಇಂಕ ನೆರ್ಪುನಿ ಏಪತ್ತು ಉನ್ಲ ಯಾನ್ ಮಾಟ ಅಲ್ಪೇಗೆ ಅಮ್ಮೇರಿ ಅಂದ ಯಾನ್ ಒಂಜಿ ಮಾಟ ಮಲ್ಪುಣ ಎಲೆಕ ತೋಜು ಈ ಮಾಟ ಈ ಓಡಿ ಮಾಟ ಅಮ್ಮೇರೆ ಗಂಚತ್ತ ಬೊಕ್ಕ ಯಾನೆ ಮಾಟಗೆ ಅಮ್ಮೇರ್ನ ನಮ್ಮನೆ ಅಂಡ ಇಂಚಿ ಹಿಡಿದು ಬುಡೆದ್ದಿನ ಕಿರಿಕಿರಿ ಅಮ್ಮ ಒಂಜಿ ದುಂಬೆ ಸೈದೇರು ಅಂಚಾದ ತೊಂದರೆ ಎಂಕಿತ ಒಟ್ರ ಸೋಲ ಬೊಡ್ಚಿನ್ ತೋಜುನು ಒರರ ತೋಜುನು ಮುಂಕು ಮುಟ್ಟ ನಿಂಗಿದ್ರು ಅಮ್ಮೇರೆಗಳ ಬುಡೆದ್ದಿಗಳ 2 ಜನ ಕ್ಲಾಕ್ ಚಾವನ್ ಅಪ್ಪಮ್ಮನ ಮೇ ಕೈ ಬಾಡರ ಬೋಚಿ ಒಕ್ಕಡೆ ಕೂಡ ಒಂಜಿ ಪ್ರಕರಣ ಅಂತಂದಣ ನಡೆನ್ ಪಣ ಕೂಡ ಅಪಂಡ ಇರೆಗೆ ಯಾನ್ ನನಲ ತಿನೋಡು ನುಂಡು ನೆರಡೆ ಅಂಚತೆ ಬುಡೆದ್ದಿ ತುಳ ಬುಡೆದ್ದಿ ನೆರಿಯಲ್ ನೈನ್ ಮಲ್ಲ ವಿಷಯ ಮಲ್ಪೆರ ಆಪುಜಿ ಗೊತ್ತುನ ತುಳ ಏಪಲ ದೇವೇರಿ ಮಾತ ಇಲ್ಲಡಿ ಬರಿಯರೆ ಆಪುಜಿ ಪಂಡದು ಅಪ್ಪೆನ ಸೃಷ್ಟಿ ಮಾಡ್ತಾನೆ ಗೊತ್ತಾನ ಬುಡೆದ್ದಿನ ದಯ ಸೃಷ್ಟಿ ಮಾಡ್ತಾನೆ ಗೊತ್ತುನ ಮಾತ ಇಲ್ಲಡೆಲ್ಲ ಬರ್ತದೆ ತರೆಬೇನೆ ಕೊರಿಯರೆ ಆಪುಜಿ ಬುಡೆದ್ದಿನ ಸೃಷ್ಟಿ ಮಾಡ್ತಾನೆ ಅಂಚ ಗೊತ್ತಾನ ಇತ ಬುಡೆದ್ದಿ ತರೆಬೇನೆ ಆವಡ ಅಂಡ ಎಂಕ ನೆಮ್ಮದಿಜ್ಜಿ ಸ್ವಾಮಿ ಒಂಜ ಏನನ ಈರ್ನ ಶಿಷ್ಯ ಮಲ್ತೊಂದು ಮೂರು ಮಟನ್ ಈರ್ನ ಮಟನ್ ಉಂಡ ಮಂದ ಮಟನ್ ಉಂಡು ಮಟನ್ ನಂಡು ಬೇತೆಲ್ಲ ಉಂಡು ಈರ್ನ ನಾಯ್ದ ಮಸಾಲ ಮಂಡು ಮಟ ಮಟದಲ್ಲ ಕತ್ತಜಿನೆಂದು ಸ್ವಲ್ಪ ಮುಗುಲಿ ಬರೋದು ಮುಗುಲಿ ಮಾತದ ಅಲ್ಲದ್ದಿ ನಮ್ಮ ಅಂಚ ಶಿಷ್ಯ ಮತ ಬೊಡ್ಚಿ ಯಾನ್ ಬದುಕುಂಡೆ ಬಂಗೋಡು ಮುಲ್ಪ ಏತ್ ಬರ್ಪುಂಡು ಗೊತ್ತುಂಡ ಆಯ್ತಾ ಪೊತ್ತುನೆ ತಾವು ಅದ ನೀರ್ದ ಬೇತೆ ಬೇತೆ ಬರ್ಪುಂಡು ಕಂಡಾಟೆ
ನನ್ನ ನಿಕ್ಕಲ ಸಂಬಳವ್ರನ್ನ ಅವಗತ್ತೆ ಹಾ ಪನ್ನೆ ಯಾನಿತ್ತ ದಾದ ಮಲ್ಪ ಯಾನು ಉಲ್ಲೆತ್ತ ಯಾನು ಪುನಗ ದಾಯ ಬೋಡಿ ಪುಂಟ ಐತೆಕಿ ಅಂದ್ ಈರು ಉಲ್ಲೆತ್ತ ಬಂಡ ಈರಿತ ಆತಮಲ್ಲ ಜನ ಏರಂದು ಬೋಡೆ ಜನ ಏರು ಗೊತ್ತಾಯ್ಜ ಎಂಕ ಕೌಡೆ ದೋಜೊಂದು ಏರಂದು ಮಾದೇಶ ಗುರೂಜಿ ಅಲ್ಪ ಪಿದೈ ಬರೆತ್ತಿಜ ಬುಕ್ಕ ದಾಯ ಬತ್ ನಿಕ್ ಬಲಿ ಮ್ಯಾನ್ ಪಿಪ್ಪು ಏರಿ ಅಲ್ಪ ಪಿದೈ ಬಡ್ಲಿ ಉಳ್ಳಲ್ಪ ಯಾನ ನೊಂದೆರ್ನ ಪರ ಗೊತ್ತಾಂಡತ ಅಂಚಾದ ಜನರಿಂದ ಜನರಿಗಾಗಿ ಜನರಿಗೋಸ್ಕರ ಜನರಿ ಅಂದ್ ಜನರೇ ಆಯ್ಕೆ ಮಾಡುವಂತ ಜನರಿಗಾಗಿ ಏನಂಚ ಪುದರೇ ಬಂದ ಪುದರ್ ಎನ್ನ ಬುಕ್ಕ ಏರಿಗಿತ್ತೆ ಬಲಿ ಮ್ಯಾನ್ ಉಳಿಪಿನೇನೆ ರಾಶಿ ಏರ್ನ ಎನ್ನ ಚಂದಪ್ಪಿ ಚಂದಪ್ಪ ಚಂದಪ್ಪ ಕನ್ಯಾರಾಜ್ ಅಷ್ಟಮಸ್ತಡಿ ಚೆವ್ವ 32 47 ಸೇವ್ಲ 50ರಿಂದ 40 ತೆಗೆದರೆ 19 ಎಂಚಿನ ಪಾತೇರ್ ಬಾರ ಸ್ವಾಮಿ ಲೆಕ್ಕ ಎಣ್ಣ ಲೆಕ್ಕ ಒಂದು ನಿಕ್ಕು ಗೊತ್ತುಂಡ ಎಣ್ಣ ಓ ಒಂದು ಗೊತ್ತುಂಡ ನಿಕ್ಕು ಇಜ್ಜತ್ತ ಬುಕ್ಕ ನಿಕ್ಕಲ್ ನಾವ್ ಅತ್ತೆ ಎಣ್ಣ ಬೇತೇನೆ ಲೆಕ್ಕ ಗೊತ್ತಾಂಡತ 27ಕ್ಕೆ 3 ಸೇರಿದರೆ 43 ಎಂಕ್ಲೇಪುರ ಮೂಜಿ ಈರ್ನ 47 ಸುಮಾರು ಬಾಕಿ ಅವು ತಪ್ಪು 500 ದಿಲ ಅವು 500 ದಿಲ ಅಂದೆ ಓಡೆಗೆ ಈಡೆಗೆ ಈ ಜಾಗ ನಕ್ಷತ್ರದ ಚಿತ್ರ ಆಡಿ ಮತ್ತೆ ಎಂದಲ್ಲ ಕೊಣದೀಜಿ ಕೊಣದಿಜಿನ ಬಲಿ ಮೇಲೆ ಎದ್ದಿ ಒಂದು ಒಂಜಿ ಪೋಡು ಒಂಜಿದಿಲ್ಲ ಭಕ್ತಿ ಹಿಡ್ದೀಕನ ಸ್ವಾಮಿ ಎರಡು ಬೇತದಾಲ ಜಾತೆ ಪುಣ ಅವು ಶಬ್ದ ಓ ಮುಂದುವಲ್ಪಡ್ದು ಬರ್ತೀನಿ ಅವು ಎಲ್ಲ ಹೊಲ್ಕೊಂಡು ಬಲ್ಪುಗ ಒಂಜಿ ಬಲ್ಪು ಒತ್ತದು ನಾವು ಪುಗ್ಗೆಲ್ಲ ಬರ್ಪುಡ ಪುಗ್ಗೆಲ್ಲ ಬರೋದು ಪುಗ್ಗೆ ಬರೋದು ನಾವು ಆಯ್ತಾ ಬಲ್ಲಿದ್ದೆಂಚಿ ನಾವು ಕರೆಂಚುಡ ಅವ ತುಲಾ ರಾಶಿ ತುಲ ಅಷ್ಟಮತ್ತಿಗೆ ಚೆಂಬು ತುಲಟ್ಟು ಮೂಜಾತಿ 48 ಅಪ್ಪ ಈ ಬಲಿಮೆ ಪಣ್ಣಪ್ಪ ಕೂಡ ಜಾ ಓ ಪರೋಳ ಬಾಸಿ ಉಂಡು ಮೇಸ ಮೇಸ ಮೇಟ್ ಮೇಟ್ ಬತ್ತನತ್ತು ಮೇಸರ ಅಷ್ಟ ಮಧ್ಯ ಚೆವ್ವರಿಗೆ ಒಂಬುದಲ್ಲಿ ಶನಿ ರಾವು ಇದು ಪಲ್ಲೆಕ್ಕೆ ಇಲ್ಲ ಏರ್ ಮಾತೊಳ್ಳಾರೆ ನಿಗ್ಲಿ ಇಲ್ಲಲು ಎಣ್ಣೆ ಇಲ್ಲಲ್ಲ ನಂದಿ ಎಣ್ಣೆ ಇಲ್ಲಲು ಎನ್ನ ಅಮ್ಮೇರಿ ಯಾನು ಎನ್ನ ಬಿಡೈತಿ ಮುಜೆ ಜನ ಇಲ್ಲಿ ರಡ್ಡಿ ತಿಲಕ ತೋಜೊಂದು ಅಂದ ಇಲ್ಲ ರಡ್ಡಿಜ್ಜಿ ಒಂಜೆ ಜಾಲ್ ರಡ್ಡಿ ಅವು ಮಿತ್ತದ ಮೇಟ್ ಒಂಜಿ ಬೇತ ಕಟ್ಟದ ಇತ್ತೆ ಅಮ್ಮೇರು ಒಲ್ಪ ಪುಣೆ ಅಮ್ಮೇರಿ ಇಲ್ಲಲು ಅಂದ ಐತೆ ಅಮ್ಮೇರಿ ಅಂಡ ಐತೆ ಒರಿಯ ಮಗೇತ ಅಂದು ದೈ ಬೇತೆರ್ಲ ಉಳ್ಳೇರ್ನ ಅಂಚತ್ತೆ ಅಮ್ಮೇರಿಗೆ ಚೂರು ಕಿರಿಕಿರಿ ಅವನುಂಡ ಮಗಳ ಮಗಕ್ಲ ಅಮ್ಮೇರು ಐನೆತ್ತ ಸ್ವಾಮಿ ಅನ್ ಪನ್ಪುಣೆ ಪಂಡತ ಅಮ್ಮೇರಿಗೆ ಕಿರಿಕಿರಿ ಅವನು ಕಿರಿಕಿರಿ ಭಯಂಕರ ಕಿರಿಕಿರಿ ಒಂತೆಲ್ಲ ಹತ್ತು ಐದು ಪರ್ಪುಣಕುಲನ್ಲ ಅವು ಕಿರಿಕಿರಿ ಎಂಕ್ ಪನ್ನೀರ್ ಎಡ್ಡೆ ಅಪ್ಪಿಜಿ ಪನ್ನೋಡೇನೆ ಮತ್ತೆ ಪಂಡಿಜರ್ನೇ ಸಾಯ್ಪೆ ಸೈಯೋಡು ಒಂದು ಅಮ್ಮೆ ಮಾಟ ಮಾಡ್ತೀನತ್ತ ನಿಕ್ ಮಾಟ ಮಾಡ್ತೀನಿ ಅಮ್ಮೆ ಮಲ್ಪ ಸ್ವಾಮಿ ಮಲ್ಪತ್ ನನ್ನ ಮಲ್ಪ ಮಲ್ತದ ಆತಂದು ಅಮ್ಮೇರು ಮಾಟ ಮಲ್ತದೇರಿ ಅಂಚದ ಐತ ಪ್ರಭಾವ ಹೊಡಿತ್ತೆ ಐತ ಗಂಟುವೇನ ಇಲ್ಲ ಕಾಪಿ ನಮ್ಮನೆ ಗಂಟುವೇನ ಇಲ್ಲ ಅತ್ತು ಕುಲ್ಲುಂಡ ದಿಂಜ ಬರ್ತು ಕುಲ್ಲುಂಡ ಲಕ್ಕರ ಅಪಿಜತ ಯಾನ್ ಮುರನೇರ ಅಟಿಲ್ದ ಕೋಣೆ ಬೋಂಡಾಗ ಇಂಕ ನಾಲ್ ಲಿಂಬೆ ಬುಲಿ ಲಿಂಬೆ ಬುಲಿ ಅವು ಬೊಕ್ಕ ಲಿಂಬೆ ಬುಲಿ ಅವು ಮಾಟನೆ ಮಲ್ತ ನಾವು ಐಟ್ ರಡ್ಡು ಮಾಟ ಮಲ್ತ ನಾವು ರಡ್ಡು ಮಾಟ ಮಲ್ಪೆರ ಮಾಡ್ತೀವಿ ನಾವು ರಡ್ಡು ಸಾರ್ ಬತ್ಕೊಳ್ತೀವಿ ಅಂಚ ನಾಳೆ ದಿಕ್ಕದ್ರೆ ಆಜು ಸಾರ್ ಬತ್ಕೊಂಡು ಮಾಟ ಮಾಡ್ತಾರೆ
ಅದು ಎಂಕ ಇತ್ತೆ ಕತ್ತಲೆನಗ ತೋಜುಜ ಒಂಜಿ ಏರ ಬೆಡಿ ಬತ್ತಾತ್ಲೆಕ ಅಂದ ಆಕಾರ ಬತ್ತಲೆಕ ಬ್ರೋ ಬೇಡಿ ಬೇಡಿ ಬತ್ತಾತ ಅವು ಬೋಟೆ ವಿದಣ್ಣ ಕ್ಲಿಯರ್ ಅತಿ ಒಂಜಿ ಪುಲ್ಯಕ್ಕೆ ನಾಲ್ನೇ ಜಾಮಗಾನಗ ಆ ಯಮ ನಾಳೆ ಬತ್ತೇರು ಜಾಮ ಬುಲ್ಲೆ ಕಂಡೆ ನಾಳೆಕ್ಕೆ ಜಾಮ ಬುಲ್ಲೆ ಕಂಡೆ ನಾಳೆಕ ಅವು ಅವು ಮಾಟದ ತಗೋ ಮಾಟ ಮಲ್ತೇರು ನೆಂಚ ನಾಡ್ದು ಬತ್ತ ನೆಂಚಂದ್ ಮಂಡ ಇತ್ತಂಜಿ ಕೈಕಾರಂಜಿ ಇಂದಾಯಿಲ್ಲ ಕಾಪುಜ ಕೈಕಾರು ಉಂದಾಯಿಲೆ ಕತ್ತೆಂಕಿ ಇಡೀ ಮೇಯ್ಪುರ ದರ್ತಲೆ ಕಾಪು ನಮ್ಮ ಅವೇ ಅಮ್ಮೆರೆಂತುರ ಕೊಂಚ ನಾವು ನೆರ್ಕಂದ ಆಪುಜ ನೆರ್ಕಂದ ತಾಕಗಂದ ಅಂದ ಬೊಕ್ಕ ಬುಡೆದಿಗ್ಲ ಸರಿ ಬೋಪುಜತ್ತ ಅಯ್ಯೋ ದೇವರೇ ಬುಡೆದಿಗ ಹಾಕಗಂದೆ ತೋಜುಂಡು ಕಿರಿಕಿರಿ ಆಪುಜ ಭಯಂಕರ ಹರಟ್ಟೆ ಆಪುಂಡು ಬೇತೆ ಮದ್ಮ್ಯಾಗ ಜಾಗ ನಿಂಚ ತೂನಗ ದಾಳ ತೋಜನ್ಲ ಕಾಪುಜ ಕತ್ತಲದ ಜಾಗ ತುನ ದಾಳ ತೋಜನ್ಲ ಕಾಪುಜ ಕತ್ತಲ ಜಾಗ ತುನಗ ಇಂಕಂಚನೆ ಅವು ಮಾಟ ಮಾಡ್ತಾನೆ ಪಾಪ ಜತ್ತಿ ಬೆಟ್ಟಿಗೆ ನಿದ್ರೆ ಹತ್ತಲ ಕಾಪುಜವ್ರವ್ರ ಇರೇ ಕಾಪುಜ ಅತ್ತತಿ ಹೆಂಗ ವಿಷಯ ತಪಕ ಮಾಡಿಪ್ಪು ಎತ್ತೆ ಆಪುಜ ಆಪುಣತ ಅವು ಐತಾನೆ ಪ್ರಭಾವ ಇತ್ತ ನಂಜಿ ವಿಷಯ ಮಲ್ಪೆ ಇತ್ತ ಒಂಜು ಆರುಗೆ ನಾನು ಭಸ್ಮ ಕೊರ್ಪೆ ಬುಕ್ಕದ ಶುಕ್ರವಾರದಲ್ಲಿ ಶುಕ್ರವಾರ ಬರೋಚ್ಚಿ ಬುಕ್ಕದ ನನ್ನ ಅಂಗಾರೆ ಎಲ್ಲ ಇನಿ ಅಂಗಾರೆ ಎಲ್ಲಂಜಿ ಅಂಗಾರಿಗೆ ಒಂಜು ವಾರ ಎಲ್ಲಂಜಿ ಅಂಗಾರೆ ದನಿ ಬರ ಒಂಜು ವಾರ ಅಂಚ ಎಲ್ಲಂಜಿ ಅಂಗಾರೆ ದನಿ ಬರ್ತದೆ ಒಂಜಿ ಪಾರಿ ಪರಿಮಳ ಕೊರ್ಪೆ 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 ಬಾಗ ಅವೆಲ್ಲ ಅವ ಬುಕ್ಕದ ಅಂಗಾರೆ ವೈಟ್ ವಿಮಾನ ಬಂದು ವಿಮಾನತ್ತವು ಶಕ್ತಿ ಶಕ್ತಿಡ ಶಕ್ತಿ ಬಂಡೆ ಇರದ ಮಗೇನ ಶಕ್ತಿ ಬಂಡ ಮಗೆ ಹತ್ ಮಾರ ಶಕ್ತಿ ಬಂಡ ನಮ್ಮನ ಅಂಚ ಉಂತಿ ಇಂತೆ ಪೋನ ಬಾಜೆಲ್ಲ ಕೊರ್ಲಿ ನಿಕ್ಕ ಬಾಜೆಲವ್ರಿಯನ ಕುಲೆ ಬಾಜೆಲವ್ರನ್ನ பொண்ணுல ಬಾಜೆಲವ್ರ பொண்ணு ಅಂದ್ ಬಾಜೆಲ್ ಗೊರ್ನ ಬಣ್ಣಗ ಪೋನಗ ಬರ ಅಂಚ ಅವ ಮ್ಯಾಗ ಬಾಜೆಲ್ ಗೊರ್ಲಿ ಜವನಗ ಏರಡ ಈರ್ನಾತಿಗೆ ಪಾತೆ ಇರ್ಬಾರು ಎಂಟ್ಲ ಮುಲ್ಪ ಮತ್ತ ಕುಳಿ ಕುಂಡ ಪಾತ್ರ ದಿಪ್ಪೇನೆ ಅಂದ ಅಂದನಿತ್ತೆ ಏತು 196 ನಿನ್ನಾಡಿ ಹೆಚ್ಚ ಪಾತ್ರ ಜನ ಉಂಡು ಕಂಡಾಟಿ ಐನು ಕೊಂಡದಿತ್ತ ಒಂದು ವಿಷಯ ಅಲ್ಲ ನೀ ಇಲ್ಲಿದ್ದ ನಾಲ್ ಮೂಲೆಗಳ ಬಿರ್ಕದ ಬುಕ್ಕ ಒರಿ ನೆನ್ ತರಿತಾಡಿ ಇಟ್ಟಿದ್ದಿಲ್ಲ ಏರ್ನ ನಿನ್ನ ಏರ್ ಮಾಟ ಆಲ್ತೇನೆ ಮತ್ತ ಬಣ್ಣ ಮಾಟ ಎಂಕ ಮಲ್ತೇನೆ ಅಮ್ಮೇರನ್ನ ನಿನ್ನ ತರಿತಾಡಿ ಇಟ್ಟಿದ್ದಿಲ್ಲ ಐದು ಬುಕ್ಕ ಸರಿ ಹಾಕೊಂಡು ಅವ ಇರೇದಲ್ಲ ಖರ್ಚಿಗೆ ಕೊರಿನತ್ತ 3 ದಿನ ಉಂಡತ್ತ ಐನದು 1000 ಹಾಪುಂಡು ಐನು ದಪ್ಪಗೆ ಎಲ್ಲಂಜಿ ಇದಕ್ಕೆ ಬರೆಪ್ಪೇನೆ ಅವ ಬರೆಪ್ಪುಂಡ ಮಂಡೆ ಎಲ್ಲಂಜಿ ಕೊರ್ನಾಗ 1000 ಕೊರ್ನಾಡು ಅವ ಅವು ಪೂ ಬಲಿಮೆದಕ್ಕಲ್ಲ ನಾಲ್ಕು ಸುರೂತ ನರಮಣ್ಣಿ ನಾನು ದುಂಬೆ ಅಂಕೀರ್ ತಿಕ್ಕೋರನ್ನು ಗೊತ್ತಿತ್ತು ನಾನು ಒಂಜಿ ಅಟ್ಟಿ ಬತ್ತಾತದು ಬೊಡ್ಚ್ ಮಲ್ಲೆ ಜಲ್ಲಂಜಿ ಅಂಗಾರದನಿ ಅವ ಒಂಜಿ ಕಾರ್ ಮೂಲುಂಡು ಒಂಜಿ ಕಾರ್ ತಿರ್ತುಂಡು ಸ್ವಾಮಿ ಅನ್ನೆಟ್ಟು ಮಿತ್ತು ಬೂರ್ವೆತ್ತೆ ಅವು ಬರ್ಬೇ ಬಂಡ ಅವು ಅಖಿಲ ವಿದ್ಯಾಯಾಮ್ ಶೀಲಂ ಸರ್ವತ್ರಯಾಮ್ ಅಂಗಲ್ದೊಂಜಿ ಪಂಡ್ರೆ ಬರ್ಬೇ ಏನ್ ಬರ್ಪನೆ ಅಲ್ಪ ಅವು ಎಂಕ ಮಾತ್ರ ಇದ್ದಾಜಿಂಪು ಅವ ಜನಕ್ಕಳು ಮಂಗೆ ಆಪುಣತ ಈಗ ಸತ್ಯ ಹೊರಡ್ತಾರೆ ಬೇಜಾರ್ಲ ಆಪುಣ ಮರ ಪಾಪ ಸಾವು ನಮ್ಮ ಮಲ್ತದೆ ಸಯ್ಯಾಡ್ ಮುಕ್ಕಳತ್ತ ನೋತತವ್ರು ಸೈತನ ಅಂಕದಾನೆ 198 ಬರಡೆ ಎನ್ನಜಿ ಗಾಡಿದ ಕಂತು ಕಟ್ಟಿ 14,000 ತೋರ್ ಆಯ್ತು ಇನ್ನಿತ್ತವ ನನ್ನ